ಸೊ ಇನಿ ಮಂಡೇದ ಮಾರ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಾದ ಪಂಡ ಇನಿ ಮೌಲ್ಯನ ಸ್ಕೂಲ್ಗ್ಲ ಪೋಯೆರೆಂಡು. ಸೊ ಮೂಲು ಪಿದಾಡತ್ತಲು ತುಲೆ ದಾಯ್ ಪಂಡ ಇನಿ ಓಪನ್ ಆದ್ ಸ್ಕೂಲುಡು. ಸೊ ಎಕ್ಸಾಮ್ ಬರೆತಿನ ತೂಯರೆ ಒಂಜಿ ಆತುರ ದಾಯ್ ಪಂಡ ತೂಕ ಎಂಚ ಬರೆತಲ್ಪ ಅಂದ್ ಪ್ರತಿ ಎಕ್ಸಾಮ್ ಆದ್ ಬನ್ನಗ ಕೇನೊಂಡು ಎಂಚೆತ್ತುನ ಎಕ್ಸಾಮ್ ಎಂಚೆತ್ತುನ ಎಂಕ್ ಈಸಿ ಇತ್ತು ಬಂದಿತ್ತಲ್ಲ. ಸೊ ಆ ಈಸಿ ಪೇಪರ್ ನೀನು ಎಂಕ್ಲು ಪೋದು ತೂಯರೆ ಅಂಚ ತೂಕ ಎಂಚ ಬರೆತಲ್ಲ ಅಂದ್ ಆಯ್ರ್ದ್ ಬಕ್ಕ ಸ್ಕೂಲ್ಡ್ ಬುಕ್ಸ್ ಎಲ್ಲ ತಿಕ್ಕೊಂಡು ಇನಿ ಅಂಚ ಅದು ಇನಿ ಕಾಂಡಿತ್ತೆ ಪಿದಾಡೊಂದುಲ್ಲ ಎಂಕ್ಲು ಸ್ಮಲ್ಲ ಸ್ಕೂಲ್ಗೆ ಪೋಯರೆ. ಗೊತ್ತಾಪುಂಡ ಅವ ಮಾರ್ಕ್ಸ್ ಏತ್ ಫುಲ್ ಮಾರ್ಕ್ಸಾ ಡೊಲ್ಲೆ ಅಪನ ಪೋತು ಗತ್ತು ತಾಡ್ಗೆ ನಾ ಇನ್ನು ಈ ಸಲ ತಾಡೆ ಕುಲ್ಲುನ ಪೋತು ಓಕೆ ಎಂಕುಲು ಇತ್ತೆ ಬರೋಂದಿಲ್ಲ ಪಂಡ ಸ್ಕೂಲ್ ಪೂರ ಪೋದು ಮಾರ್ಕ್ಸ್ ಪೂರ ತೂದು ಬತ್ತ ಬೆಟರ್ ಎಡ್ಡುಂಡು ಮಾರ್ಕ್ಸ್ ಪೂರ. ಸೊ ಆಯ್ರ್ದ್ ಬಕ್ಕ ಮೇರೆಗ್ಲ ಲೇಟ್ ಆತುಂಡು ಮೇರೆಗ್ಲ ಅಲ್ಪನೆ ಮಿತ್ತ್ ಬುಡ್ದು ಪೋಯೆರ್ ಪಂಡ ಅಲ್ಪ ಒಂಜಿ ಶಾಪ್ದಲ್ಲಿ ಬೇಂಕ್ ಒಂಚೂರು ಕೆಲ ಗ್ರೋಸರಿ ಐಟಮ್ಸ್ ಪೂರ ಬೋಡಿತ್ತಂಡ ಅಂಚಾಗೆ ತೊಂದು ಎಂಕ್ಲು ಇತ್ತೆ ನಡತೊಂದು ಬರೋಂದಿಲ್ಲ. ಸೊ ಆ ಮಿತ್ತುರ್ದ್ ನಡತೊಂದು ಬರಿಯೆರೆ ಸುಮಾರು ಉಂಡು ಅಂತೆ ಸುಸ್ತಾಪುಂಡು ಈ ದುಂಬುಗು. ಸೊ ಬರ್ತಿಲ್ಲಕನೆ ಒಂಚೂರು ವಾಟರ್ ಮೆಲನ್ ಇತ್ತಂಡು ಫ್ರಿಡ್ಜ್ಡ್ ಅವೆನ್ಕ್ಲು ಲೋಂದು ಒಂತೆ ಪೊರ್ತು ತಿಂದ. ಈ ಸೆಕೆಗ್ ಓಪಿನನೆ ಬುರ್ಚಂದ್ ದೊಂಬು ಗೌಡ ನಡತೊಂದು ಬರ್ಪುಂಡು ಮಂತ್ ಟಯರ್ಡ್ ಆಪುಂಡು. ಓಕೆ ಮಧ್ಯಾಹ್ನದ ಸ್ಪೆಷಲ್ ಪೀರೆ ಕಟ್ ಮಂತೊಂದುಲ್ಲೆ ಪೀರೆ ಮನ್ಪುಗ ಪಂದ್ ಉಂದೆಕ್ ಮಿಕ್ಸ್ ಅವು ಪದಂಗೆ ಇತ್ತು ನಾವು ಪುಣ್ಣನಲ ನೀರ್ ಪಡ್ರೆ ನೆನೆಪಿದ್ದೆ ಅಂಚ ಒಂದು ಪೀರೆಲ ಬಾಡ್ದು ಪೋಪುಂಡತ್ತ ನನಪ ಅಂದ್ ಬೊಕ್ಕ ಖಾಲಿ ಮಂತೊಂದುಲ್ಲೆ. ಸೊ ಅಂಚ ಓಕೆ ಇತ್ತೆ ಪೀರೆದ ಕಜಿ ಪೂರ ರೆಡಿ ಆಂಡ್ ಆಯ್ರ್ದ್ ಬಕ್ಕ ಒಂಚೂರು ಮುರಂದ ಕಾಲಿಫ್ಲವರ್ಲ ಒರ್ದಿತ್ತಂಡ್ ಅಂಚನೆ ಕಾಲಿಫ್ಲವರ್ಲ ಮಸಾಲ ಪೂರ ಪಾಡ್ ರೆಡಿ ಮಂತಿತ್ತೆ. ಒಂದು ಓ ಮಸಾಲ ಪಂಡ ಕಬಾಬ್ದ ಪೌಡರ್ ಉಂಡತ ಅವೆನೆ ಮಿಕ್ಸ್ ಮಂತ್ ದೀತೆನಿ. ಸೊ ಇಂದೆನೆ ಒಂಚೂರು ಕಾಲಿಫ್ಲವರ್ ಕಬಾಬ್ ಮಂತ್ಗ ಪಂದ್ ಅಂಚ. ಸೊ ಸೈಡ್ ಒಂಚೂರು ಎಡ್ಡೆ ಆಪುಂಡು ತಿನಿಯರೆ. ಓಕೆ ಅಂಚನೆ ಇನಿ ಏಪಲ ಒಂಜಿ ಚಾಯ್ ಜನ ಕಷಾಯ ದೀದ್ ಬರ್ಪಿನ ಎಬ್ಬೆ ಸೊಪ್ಪುಂಡು ಇನಿ ಒಂಜಿ ರಾಗಿ ಜ್ಯೂಸ್ ಮನ್ಪುಗ ಪಂದ್ ಯಾನ್ ಕಾಂಡೆನೆ ರಾಗಿನ ನೀರುಡು ಪಾರ್ದ್ ಇದಿತ್ತೆ. ಸೊ ನೆಕ್ಕ್ 2 ಗಂಟೆ ಯಾವುಂಡು ನೀರುಡು ಪಾರ್ದ್ ಒಂಚೂರು ದೀಂಡ
ಸೋಕುಡೆ ಸಾಫ್ಟ್ ಒಂಚೂರು ಕಡೆನಾಗ ಮಿಕ್ಸಿಡ್ ಒಂದು ದಾಯಪಂಡ ಜನ ಇಳಿ ಇಳಿಯತೆ ಕೆಲವು ಮಿಕ್ಸಿಡ್ ಸಣ್ಣ ಹಾಪುಜಿ ಅಂಚನೆ ಉಪ್ಪುಂಡು ರಾಗಿ ಇಡಿ ಇಡಿ ಐಕ್ ಒಂಚೂರು ನೀರುಡು ಪಾಡ್ದಿಂದ ಒಂಚೂರು ಸಾಫ್ಟ್ ಆಪುಂಡು ಅಂಚನೆ ಸೋಕ್ ಆಪುಂಡು ಪೇರ್ ದಪ್ಪರೆ ಐಕ ಅಂಚ ಬಕ್ಕ ಒಂದು ದಾರ್ ಪಂಡ ಇತ್ತೆ ವೆದರ್ ಎಂಚ ಉಂಡು ಪಂಡಂದು ಏತ್ ಕೂಲ್ ಮಂತನಲ ಎಡ್ಡೆ ದಾಯೆ ಪಂಡ ಆತ್ ಬೆಚ್ಚ ಬೆಚ್ಚಗುಂಡದೆ ಈ ಚಿಕನ್ ಮಾತ ನಮ ತಿಂದುಪ್ಪು ಅವು ಮಸ್ತ್ ಹೀಟ್ ಆಪುಂಡು ಬಾಡಿಗೆ. ಸೊ ನಮ ಡೈಲಿ ಮುರಣಿ ಫಂಕ್ಷನ್ ಕಸಿನ್ ಇಲ್ಲ ನೇಮ ಅವು ಉಂದು ಪೂರ ಪಂದ್ ಒನಲ್ಸಿಗ್ ಪೂರ ಲೆತಿತ್ತೆರ್ ಅಲ್ಪ ಚಿಕನ್ ಪೂರ ತಿಂದು ಬಾಡಿ ಫುಲ್ ಹೀಟ್ ಆದಿತ್ಂಡ್ ಪಂಡ ಉರಿ ಉಂಡು ಮೈ ಪೂರ ಅಂಚ ಅಂಚ ಒಂಜಿ ರಾಗಿ ಜ್ಯೂಸ್ ಮನ್ಪುಂಗ ಅಂದ್ ಪಂದ್ ಎಡ್ಡೆ ಆಪುಂಡು ಈ ಸೆಕೆಗ್. ಸೊ ಫ್ರಿಡ್ಜ್ ಡ್ ದೈದ್ ಕೂಲ್ ಒಂಚೂರು ಕೋಲ್ಡ್ ಕೋಲ್ಡ್ ಪರಿಯರ ಶೋಕ್ ಆಪುಂಡು ಅಂಚ ಇನಿ ಮನ್ಪುಗ ಪಂದ್. ಸೊ ಸುಮಾರ್ ಸರ್ತಿ ಮನ್ತೆ ಸೊ ಇನಿಲ ಮನ್ತೊಂದುಲ್ಲೆ ಅಂಚ ಬೊಕ ದಾದ ಪಂಡ ಒಂದ್ ರಾಗಿ ಜ್ಯೂಸ್ ಉಂಡತೆ ಏತ್ ಸರ್ತಿ ಐತ ಪೇರ್ ಬರ್ಪುಂಡು ದಪ್ಪ ಆತ್ ಸರ್ತಿ ಇಂದೆನ್ ಗ್ರೈಂಡ್ ಮಂತೊಂದು ದೆತ್ತೊಂದು ದೆಪ್ಪೊಡು ಶೋಕ್ ಬರ್ಪುಂಡು ದಾಯೆ ಪಂಡ ಸಣ್ಣ ಉಡು ಜಂಡ ಐತ ರಾಗಿದ ಎಲ್ಯ ಎಲ್ಯ ಪೀಸ್ ಅಂಚನೆ ಮಿಕ್ಸ್ಡ್ ಒರಿ ಉಂಡು ಮಾತಲ ಕಡೆಯೊಡು ಸಣ್ಣ ಕಡೆಯೊಡು ಅಪಗ ಶೋಕು ದಪ್ಪ ಪೇರ್ ಬರ್ಪುಂಡು ಶೋಕ್ ಆಪುಂಡು ಪರಿಯರ. ಓಕೆ ರಾಗಿ ಜ್ಯೂಸ್ ರೆಡಿ ಆಂಡ್ ದಾದ ಪಂಡ ಕೋಲ್ಡ್ ಬರೋಡು ಶೋಕ್ ಆಪುಂಡು ಇತ್ತೆ ಅರ್ಜೆಂಟ್ಗ್ ದಾದಂತ ಪಂಡ ಯಾನ್ ಐಸ್ ಕ್ಯೂಬ್ ಇತ್ತು ನಂಚ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ಕೋಲ್ಡ್ ಆಪುಂಡು ಅದ ಪಂಡ ಒಂಚೂರು ಪರ್ನಾಗ ಬೊಕ ಒರಿ ಯಾನ್ ಬಾಟ್ಲ್ ಚೇಂಜ್ ಫ್ರಿಡ್ಜ್ ಡ್ ದೈಯೆರ್ ನೆಕ್ಸ್ಟ್ ಟೈಮ್ ಕೋಲ್ಡ್ ಕೋಲ್ಡ್ ಪರಿಯರ ಸರಿ ಆಪುಂಡು ಪಂದ್ ಇಡಾತಿಜ ಸಟ್ಟೆ ಇಡಾತಿಜಿ ನಿಕ್ಕೆಡ್ಡೆ ವಸ್ತು ಪೂರ ಜಪ್ಪು ಜಾತ ಇತ್ತೆ ಕೊಕ್ಕ ಕೋಲ ಕೊರಂಡ ಬಿಟ್ಟ ವಸ್ನಿಕ್ ಚಪ್ಪಂದು ಉದಯ ಕೈ ಬಣ್ಣಿ ರಟ್ಟವು ಚಿನ್ನಲಕ್ ಭಾರಿ ಖುಷಿ ಆಪುಂಡು ಈ ಸಮ್ಮರ್ಗ್ ಈ ನೆಕ್ ಸೆಕೆ ಕುಂಡತ್ತ ಈ ಎತ್ತು ಪರ್ಂಡಲ ಯಾವಂದು ರಾಗಿ ಜ್ಯೂಸ್ ಸೂಪರ್. ಬೇಕನ ಲಿಯೋ ತುಲೆ ಲಿಯೋ ತುಲೆ ಲಿಯೋ ಲಿಯೋ ಗುರ್ತಾನೆ ಇಜ್ಜಿ ಲಿಯೋ ನಿಕ್ಕ ಜಾಸ್ತಿ ಆಗ್ತದೆ ಲಿಯೋ ಲಿಯೋ ಇಡಬಲ್ಲ ಲಿಯೋ ಉಂಡು ಲಿಯೋ ಅಪ್ಪನ ಕೋಡೆ ಗಮ್ಮತ್ತು ಪೂರ ಕೋಡೆ ಓಕೆ ಅಂಚನೆ ಬಯ್ಯನಾಗ ಎಂಕಲ್ ಸೋನಿನಕ್ಕನ ಇಲ್ಲಾಗ ಬತ್ತ ಮೂಲು ಬರಿಟ್ ನೇಮದ ಗೌಜಿ ಅಂಚ ಲೆತಿತ್ತೇರ್ ಅಂಚ ಕತ್ತಲೆ ಆನಗ ಇಡೆ ಬತ್ತ.
ಮರಿಮಲ್ ಬತ್ತಲ್ ಟಿಕೆಟ್ ಅವಲ್ಲ ಸೋನಿ ನಂಗೆ ಮೂಲತಲ್ಲೇ ಸೋನಿನ ಅಂಗಿ ಪಾಡ್ದಲ್ಲ ಮೌಲ್ಯ ಸೋನಿಗೆ ಕಾಲೇಜ್ ಒಂಜಿ ಸಿಂಗಿಂಗ್ ಇತ್ತಂಗೆ ಅಪ್ಪಗ ದೊತೊಂದಿನ ಡ್ರೆಸ್ಸಿಗೆ ಪಾಡ್ರೆ ಪಂದ್ ಒಂಜಿ ಟೈಮ್ ಪಾಡ್ದಿನ್ಗೆ ಸೊ ಇತ್ತೆ ಮೊಲೆ ಕೊರೊಂದುಲೆರ್ ಅವು ಡ್ರೆಸ್ ಈ ಪಾಡ್ ಪಂದ್ ಅಂಚನೆ ಬಾಕ್ಸ್ ಪ್ಯಾಕಿಂಗ್ ಮಾತ ಮಂತದ ಅಂಚನೆ ಇತ್ತುಂಡು ಪಂಡ ಸೋನಿನಕನ ಸೈಜ್ ಇತ್ತೆ ಮೊಲೆಗ್ ಮೂಜಿನೆ ಕ್ಲಾಸ್ ತಲೆಗ್ ಹಾಪುಂಡು ಸೊ ಸೋನಿ ಲಪ್ಪಿಲ ರಡ್ಡ್ ಜನಲ್ ಮೊಲ್ಲನಿ ಸೈಜ್ ಆಕುಲು ಅಂಚ ಅಲ್ನ ಡ್ರೆಸ್ ಒಂಜಿ ತಿಕ್ಕುಂಡು ಬಾರಿ ಗಮ್ಮತ್ತು ಮುಲ್ಪ ನೆರ್ಪಿಂತಲಾಗೆ ಸೋನಿ ಬೊರ್ಚಿಲಾಗ್ ಕುರ್ತೆಲ್ದಾಗೆ ದಾದ ಹಾಲು ಮೇಕಪ್ ಮಂದಿಜಲ್ಲ ಅಂಚ ಪನ್ಪುನ ಹಾಲು ಕುರ್ತೆಲ ಅನ್ಬಾಕ್ಸಿಂಗ್ ಅವನುಂಡು ಕೋರೊಟ್ಟಿ ಹೌದನ್ನೇ ರಂಚಾಪಿನಿ ಮುಲ್ಪ ಸ್ಪೆಷಲ್ ಕೋರೊಟ್ಟಿ ಮಟನ್ ಸಾರು ಚಿಕನ್ ಸುಕ್ಕ ಎಲ್ಯ ಬಾಲೆ ಓಕೆ ಮುಲ್ಪ ಗಮ್ಮತ್ತು ವನಸು ಎಂಕ್ಲೆಗ್ ಬಕ್ಕ ಎಂಕ್ಲು ಕುಲೊಂದು ಪಟ್ಟಂಗ ಪಾತಿರ್ದು ಪೋನ ಒಂಜಿ 10:30 ಗಂಟೆ 11 ಆತಂಡ್ ಓಕೆ ಇನ್ನಿತ ವ್ಲಾಗ್ ಈತೆ ಸೊ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚನೆ ಈರ್ ಮಾತ ಹೊಸತದ್ದು ಒಂದುಲ್ಲಾರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬೈ ಬೈ ಟೇಕ್